ಅಂತು ಈ ಒಮಿಕ್ರೋನ್ ಮರ್ದೇಜ್ ಬತ್ತಲಗನ ತೀರ್ಪೋಪರು ಇವರು ಬೌಲೆ ಮುಳೆ ಮದ ಬೈದಿಂಡು ಅಂಚಿದನ್ನು ರಾಷ್ಟ್ರ ಬೈದಿಂಡು ಇಂಚಿ ಬರ್ನು ಏರೋಪ್ಲೇನ್ ಮಾತ್ರ ಬಂದು ಸ್ಟಾಪ್ ಮಾಡ್ಬಿಡಿ ಅಡಿಗೆ ರಿಮಂಡ್ ಅರ್ಧ ಬತ್ತನ ರಿಮಂಡ್ ಪಿರೋಗುಂಡು ಹುಡುಗುಂಡು ನಮಸ್ಕಾರ ಎನ್ನ ಮಾತನ್ನ ಕಣಕ್ಲಿ ನಿಖಿಲಿನ ವಿಡಿಯೋ ಸುರು ತುಪ್ಪನಂಡ ಅತ್ತಂದ ಈತ್ನಾಟ ತೂದು ಸಬ್ಸ್ಕ್ರೈಬ್ ಮಾಡ್ಪಂದ ಇತ್ತನಡ ತಪ್ಪಂದೆ ಕೆಂಪು ಬಟನ್ ಒತ್ತಿ ಹಿಂಗೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ವಿಡಿಯೋ ಗೊಂಜಿ ಲೈಕ್ ಮಾಡ್ಲಿ ನಿಖಿಲಿನ ದೋಸ್ತಿನಕ್ಲಿ ಮತ್ತು ಈ ವಿಡಿಯೋದ ಲಿಂಕ್ ಶೇರ್ ಮಾಡ್ತದ್ದು ಮಾತೆರೆಲ್ಲ ಎತ್ತಾಡ ಮಾತೆಲ್ಲ ತೂವಾಡೇನು ವಿಡಿಯೋ ಅಂಚನೆ ವಿಡಿಯೋ ಕೇರಿ ಮಟ್ಟ ತೂಲೆ ಎಂಚಾಂಡು ಎಡ್ಡಾತನ ಆಳಾತನ ಬಂದು ಕಮೆಂಟ್ ಇಡೊಂಜಿ ಬರೆದು ಪಾಡಲಿ ಅಂಚನೆ ಬಳಿ ನಿತ್ಯ ಸ್ಟಾರ್ಟ್ ಆಗ್ಬೋದು ಕೂಡ ಲಾಕ್ಡೌನ್ ನಮಗೆ ಮಾತೆರೆಲ್ಲ ಗೊತ್ತುಂಟು ದುಂಬುಡ್ದಿಂಚಿ ಮುಜಿ 4 ವರ್ಷ ಮಟ್ಟ ಅವನು ಬರ್ತುಂಡು ಲಾಕ್ಡೌನ್ ఆయన కేంది ಇಲ್ಲ ಅಲ್ಲಿ ಕುಳು ಬೊಡಿದು ಬರ್ತುಂಡು ಇಂದಿತ್ತ ವ್ಯಾಕ್ಸಿನ್ ಆತಂಡು ಬಕ್ಕ ಮರ್ದ ಆತಂಡು ಮಾತಾತಂಡು ಐದು ಬಕ್ಕ ಕೂಡ ಲಾಕ್ಡೌನ್ ಮಾಡ್ಕೊಂಡು ಈ ಕರ್ನಾಟಕ ಸರ್ಕಾರ ಒಂಜಿ ಪಣೊಂದುಂಡು ಬಂದು ಹಂಚಿದ ನ್ಯೂಸ್ ಕೇನ ಹಿಂಗೆ ಮಂಡೆ ವೆಚ್ಚಾಂಡು ಮುಖ್ಯವಾದ ಫಸ್ಟ್ ತೂಪುನಂಡ ಕೊರೋನಾ ಫಸ್ಟ್ ಬರ್ಪುಣೆ ಗಡಿನಾಡು ಕೇರಳ ಕರ್ನಾಟಕ ಅದು ಮಹಾರಾಷ್ಟ್ರ ಕರ್ನಾಟಕ ಅಂಚಿನ ಒಂಜಿ ಗಡಿನಾಡು ಉಂಡು ಆ ಗಡಿನಾಡು ಫಸ್ಟ್ ಕೇರಳ ಒಂದು ಬರ್ಪು ಕೊರೋನಾ ನಡೆ ದಪ್ಪಂಡ ಜನಕ್ಲಿ ಜಾಸ್ತಿ ಅಂಚಿಂಚ ಆಪನ ಅಲ್ಪ ಅಂಚನೆ ಹಿಡಿದು ಫಸ್ಟ್ ಗಡಿನಾಡು ಕೊರೋನಾ ಇಂಚಾನ್ ಅಂಜೆ ರಿಮಾಂಡ್ ಆವಡು ಅಥವಾ ಬಸ್ ಟಾವಡು ಬತ್ತು ಕುಲುಂಡು ಕಲ್ ಪಡೆದು ಮಾತೆಗಳು ರೇಡಿಯಾಗಿ ಹೋಗುಂಡು ಅಂಚಾಮ ತೊಂದುಂಡು ನಮ್ಮ ದೇಶ ಸರ್ಕಾರ ತುಲೆ ಈ ಕೊರೋನಾಡ್ದು ಆನೆಡ್ದಿಂಚಿ ಬಸ್ ಮೊದಲು ತಾಲೆಜ್ಜಾಂಡು ಕೇರಳ ಬಗ ಕರ್ನಾಟಕ ಬಸ್ ತಲಪಡಿ ಗಡಿ ಐಟೆ ಇಂಚ ಪೂಪನಂಚಿನ ಬಸ್ ಸ್ಟಾರ್ಟ್ ಆದ ಖಾಲಿ ಒಂಜಿ ವಾರ ಐನಾತೆ ಈ ಒಂಜಿ ವಾರ ಬಸ್ ಹೋದು ಮನದ ಕೆಲವು ಪೋರ್ಚು ಬಂದು ಕಾಂಡೆಯಿಂದ ಬತ್ತು ಪೊಲೀಸರು ಮುಂದೆ ಇಂಚು ಜನಕ್ಕೆ ಮತ್ತು ಕಾಂಡೆ ಅವು ಒಂದು ಕುಣುಪುನಕ್ಲಿಗೆ ಬೇಲೆ ಮತ್ತು ಕೂಪನಕ್ಲಿ ಬೈಕ್ ಇಡ್ಬೋದು ಜೊತ್ತುನು ಪೊಲೀಸರು ಎಂಜಿನ ಬಾರಜ್ಜಿ ದಾನೆ ಅಂಡ ಕೊರೋನಾ ಬರೋದುಂಡು ಪಂಡ ಫಸ್ಟ್ ತೂಪ್ನ ಒಂಜಿ ಅವೇನೆ ಫಸ್ಟ್ ಕೆಲವರಿಗೆ ಎನ್ನದು ಬೇರೆ ಎಂಜಿನ ಯುದ್ಧ ಬಿನ ಮರೆ ಬಾಂಬಿನ ಬರೋದು ಪೊಲೀಸರು ಬಂದು ಗೇಟ್ ಅಡ್ಡದಿದ್ದು ಕಾಂಡೇನು ಇಂಜಿನ ಪರಿಸ್ಥಿತಿ ನಮಕ್ ಒಂಜಿ ರೀತಿ ನಮಕ್ ಎಂಚಿನ ಅಂದಲ ಅಂದ ಚಾಪ್ಸಿ ದಾದ ನನ್ನ ಒರಿವಣ್ಣ ಇಜ್ಜ ನ್ಯೂಸ್ ಮತ್ತು ತೂನಗ ಅವಂಚಿನ ಹೋದ್ ಮುಂಚಿನ ಹೋದ್ನು ಕೊರೋನಾದ ಮಸ್ತ್ ವೇರಿಯಂಟ್ ಬರ್ತದೆ ಫಸ್ಟ್ ಹಿಡಿದು ಕೊರೋನಾ ಬತ್ತನ ಹಿಡಿದು ಬಕ್ಕ ಆಲ್ಫಾ ಬೀಟಾ ಬಕಾವು ಎಂಚಿನ ಗಾಮ ಅಂಚಿತ ಮತ್ತು ಕೆಲವು ಮಸ್ತ್ ಬರ್ತದೆ ಮತ್ತೆ ನೋವು ಬತ್ತಿತ್ತು ನೋವು ಬರ್ಚಿ ಬಂದು ಬುದ್ಧರೈಕೆ ಇಂಜಿನ ಒಮಿಕ್ರೋಮ್ ಇಂಜಿನ ಒಂಜಿ ಪಾಡ್ತೀರು ಅವಳೊಂದು ವೇರಿಯಂಟ್ ನಿಖಿಲಿಗೆ ಶೀತ ಮತ್ತು ದುಪ್ಪಾರು ಶೀತ ಒಂಜಿ ವರ್ಷಡು ಐನಾಜಿ ಎಲೆನ್ ಮುಟೇಶನ್ ಪರಿವರ್ತನ ಅಂಜ ಮತ್ತು ಆದವು ಬರ್ಪುಂಡು ಅದಾಗಿ ಮರ್ದುಂಡಲಜಿ ಶೀತಾಗ ನಿಜವಾದ ಮರ್ದಿಜ್ಜಿ ವೈಜ್ಞಾನಿಕ ಅಂಚಿತ್ರ ಮೊಳ್ಳ ಮರ್ದಲಜಿ ಆಗ ಹೋದಾದನ ನೀರು ಬರೋದು ಅಂಚೆ ಅಂಚೆ ಮತ್ತು ಅದು ಒಂಜಿ ನಿದ್ರೆ ಇಡ ಅಂಚೆ ಮತ್ತು ಅದು ಎಲೆ ವಿಷಯ ಹೋಗು ಅಂಚಿತ್ರ ಇಂದಿನ ತೂನಗಲ್ಲ ಶೀತ ಅಂತೂ ಸಾಧಾರಣ ಸೇಮ್ ನಮ್ಮ ನ್ಯೂಸ್ ತೂನಗ ಅಂಚೊಕ್ಕ ನಿಂದಕ್ಕೆ ಮರ್ದೇಜ್ಜಿ ಮರಣಿ ಓ ನ್ಯೂಸ್ ಅಂತೂ ಈ ಒಮಿಕ್ರೋನ್ ಮರ್ದೇಜ್ಜಿ ಬತ್ತಲಗನ ತೀರ್ಪೋಪರು ಇವರು ಬೌಲೆ ಮುಳೆ ಮದ ಬೈದಿಂಡು ಅಂಚಿದನ್ನು ರಾಷ್ಟ್ರ ಬೈದಿಂಡು ಇಂಚಿ ಬರ್ನು ಏರೋಪ್ಲೇನ್ ಮಾತ್ರ ಬಂದು ಸ್ಟಾಪ್ ಮಾಡ್ಬಿಡಿ ಅಡಿಗೆ ರಿಮಂಡ್ ಅರ್ಧ ಬತ್ತನ ರಿಮಂಡ್ ಪಿರೋಗುಂಡು ಹುಡುಗುಂಡು ಬಕ್ಕದನ ಗೊತ್ತಾಪನ ವಿಷಯ ಇತ್ತು ಎಂಚಿನ ಒಂಚೂರು ಇಂಚಿನ ವಿಷಯ ಅಂತ ಗೊತ್ತಾವ ನಮಗೆ ಮತ್ತೆ ಕೊರೋನಾ ಅಂದದ ಕೋಡೆ ಬಂದಿಗೆ ಇನ್ನಿನ ಬಂದಿಗೆ ಅಂಚಿನ ಪರಿಸ್ಥಿತಿ ಬರ್ಕೊಂಡು ನಾವು ಗೊತ್ತಾಗ ನಮಗಿತ್ತೆ ಇತ್ತದ ವಿಷಯ ಎಂಚಿನ ಬಂದು ಅಂಚಿನ ಮುರಲ್ಲ ಅಂಚನೆ ನ್ಯೂಸ್ ಇರೋದು ಹೆಂಗೆ ಕೇಳ್ಬೋದು ಹಿಂಚಿನ ಮುರು ಸಿಕ್ಕು ಬೈತೀನಿ ಮಕ್ಕಳು ಸಿಕ್ಕು ಪಕ್ಕದನ ಬಡಿತೀನಿ ಮಾರೆ ನ್ಯೂಸ್ ಕುಟಾಯಿನಿ ಪಾಡಂದು ಫಸ್ಟ್ ತಮ್ಮನೇನು ತೂನೇ ಹೊಸ ರೋಗ ಮದ್ದಿಲ್ಲ ಸಾವು ಇಂದು ನಮಗೆ ಬೋಡಿ ಇಂಚು ಒತ್ತು ಒತ್ತನ ಕೊರೋನಾ ತಲ್ಲಿ ಪರಿವರ್ತನೆ ಇಂಚಿನ ಈ ಕೇರಳ ಕರ್ನಾಟಕ ಗಡಿನಾಡು ಬಾರಿ ಬಂಗ ಮತ್ತೆ ಜನಕ್ಕೆ ಗಡಿನಾಡದಕ್ಕೆ ಅಂಚಿ ಬರ್ಲತ್ತು ಇಂಚಿ ಬರ್ಲತ್ತು ಬಂದು ವ್ಯಾಕ್ಸಿನ್ ನೋಡ್ಕೊಂಡು ಅಂಚಿ ಬರ ಬಿಡ್ಪ ಬಂದು ಮಂಗೆ ಮಂತೇನು ವ್ಯಾಕ್ಸಿನ್ ಮಾತ್ರ ವ್ಯಾಕ್ಸಿನ್ ಕೊಡು ಬಂಗಾಡಲ್ಲ ವ್ಯಾಕ್ಸಿನ್ ಪಡೆಯೋದು ವ್ಯಾಕ್ಸಿನ್ ಪಡೆದ ಅದ ಪೋಣೆ ವ್ಯಾಕ್ಸಿನ್ ಅಂತ ಇಜ್ಜಿ ರಿಟರ್ನ್ ಬೋಳಿ ಇಂಚ ಮಂಗೆ ಅವ್ನು ನೋಡಿ ಇಲ್ಲ ಏರ್ಲ ವ್ಯಾಕ್ಸಿನ್ ಪಡ್ತದೆ ಕಡೆ ನಾಡ್ತವೆ ಮಾತ್ರ ಮನೆ ಪಕ್ಕಡೆ ಬೇರೆ ಉಪ್ಪಿಗೆ ತಾಯಿ ಕಡೆ ಎಲ್ಲ ಪಡ್ತವೆ ಇದು ಬಂಗಾಡಲ್ಲ ರಜೆ ಮಂತದ ಅಂಚೆ ಮಂತದಲ್ಲ ಇಂಚ ಏತು ಕೆಲವರು 2,000-3,000 ಕೊಡೋದು ವ್ಯಾಕ್ಸಿನ್ ಪಡೆಯೋದು ಅದು 2,000 ಹಾಕೋದು ಇದು ನಟ್ಟನಾಗ್ಲೇ ಕೊಡ್ತದೆ ಇತ ಬಾರಿ ಉಡುಪಿ ಇತ ನಾಳೆ ನೀರು ಮೂಗು ತೊಟ್ಟೆ ಬಿರಿಯಲ್ ಬರೋದು 5 ತೊಟ್ಟೆ ಬಿರಿಯಲ್ ಬರೋದು ತುಪ್ಪೆ ತುದ ಪನಿ ಇಲ್ಲ ಯಾನು ಒಂಜಿ ಬಂತೆ ಒಂದು ಇಂಚ ಒರೆಡ್ದರ ಪಗಾರ ಹೆಚ್ಚ ತೂಪ ಇರೋದ ಟೆಸ್ಟ್ ಮೂಗು ಬಿರಿಯಲ್ ಪಾಡ್ದು ಕೋಲ್ ಪಾಡ್ದು ಮಕ್ಕಳನ್ನ ಹಿಡ್ದು ಬರೋ ಸಾಧ್ಯತೆ ತಪ್ಪುಂಡು ಎಲ್ಲಿ ಒಂಜಿ ಇತಿ ಫಸ್ಟ್ ಕೆಲವರು ಬಂದಿದ್ದು ಇಜ್ಜು ಮರ ಉದ್ದದ ಕೋಲ್ಡು ತೂಪ ಇರೋದಲ್ಲ ನಿಕ್ಲೆ ಪಗಾರ ಉಜ್ಜಿ ಬಂದು ಯಾನು ಒಂದಿನ ಟೆಸ್ಟ್ ಮಾಡ್ತು ತೂಪೆ ಮಾರೆ ಈತ್ ಕುದ್ದ ಕೆಬಿಕ್ ಪಾಡೋರು ಅಂಚಿತೇನೆ ಮೂಗು ತೊಟ್ಟೆ ಪಾಡು ಅವ ಇಟ್ಟು ಅಕ್ಲೆ ಬೀರಲ್ ಇಂಚೆ ಹೋದು ನಮ್ಮ ಮೂಗು ತೊಟ್ಟೆ ನಮ್ಮ ಮೂಗು ತೊಟ್ಟೆ ಹೋಗು ಅಕ್ಲ ಬೀರಲ್ ಇತ್ತು ಅಕ್ಲ ವ್ಯಾಕ್ಸಿನ್ ಇಂಚೆ ಪಾಡೋರು ಕೈ ಕಿಂಚೆ ಪಾಡೋರು ಮುಳ್ಳೆ ಮತ್ತೆ ಇತ್ತು ಮುಳ್ಳೆ ಇಂಚೆ ಪಾಡ್ದು ಇದು ಮೀಪು ಸೇರಿದಲ್ಲ ಕಾಲಿಗೆ ಕೈ ಕಿಂಚೆ ಪಾಡ್ದು ಬಿಡ್ಪಿ
അങ്ങനെ മുള്ള ഇത്തിന് നെല്ലറാവത് ನಮ್ಮ ಮುಗು ಬರಂತ ನಮ್ಮ ಕಣ್ಣಿಗೆ ಬರಂತ ಅದು ನಮ್ಮ ಬಾಯಿಗೆ ಬರಂತ ಒಂದು ಭಾರಿ ಫಾಸ್ಟ್ ಡೆಲ್ಟಾ ಭಾರಿ ಫಾಸ್ಟ್ ಒಂದು ಹಿಡಿದ್ರೆ ಸ್ಪೀಡ್ ಒಂದು 2000 ಕಿಲೋಮೀಟರ್ ವೇಗಡ್ ಬರ್ಬೋದು ಗಾಳಿಡ್ಲ ಬರ್ಬೋದು ಫಸ್ಟ್ ಒಂದ್ರೆ ಗಾಳಿಡ್ ಬರ್ನ ಸೀಕ್ ದಾಳವನ್ ಪ್ರವಚಿ ಗಾಳಿ ಬಂದ ಇತ್ತು ಒಂಜಿ ಗಾಳಿಡ್ ಬರ್ನಲ್ಲ ಖಾಲಿ 2 ತಿಂಗಳು ಪೂರ ಇಡೀ ಭೂಮಿ ನಾಶ ಆವು ಅಣ್ಣ ಗಾಳಿ ಆತ ಸ್ಪೀಡ್ ಬರೋದು ಇಂದು ವರ್ಷ ಅಟ್ಲ ನಮ್ಮ ಬರ್ಕೊಂಡು ಕೆಲವರಿಗೆ ಬರ್ತನೆ ಸೀತ ఆయన అంచె రిపోర్ట్ కొడుతు జనకు మంగే అంతది ಲಕ್ಷ ದೆತ್ತೇರಿ ಕೆಲವರು ಸಾಲ ಮಂತೇರಿ ನಾರ್ಮಲ್ ಸಾಮಾನ್ಯ ಆಯುರ್ವೇದ ಮರದಿರೋ ಗುಣ ಹಾಕೊಂಡು ಸೀಕ್ ಕೆಲವರು ಬಂದ್ಪೇರು ನಮ್ಮಡ ಸೀತತ್ತು ಮಾರು ತಮ್ಮ ಕೊಟ್ಟು ಸೈತ್ಕೊಂಡ್ಯಾವ ಸೀತಾಡೆ ಜನ ತಮ್ಮ ಕೊಟ್ಟು ಸೈತಿದ್ದೇರಿ ಕಫ ಕಾಟದು ಅವತ್ತು ನಮಗ್ಲಿ ಹಾರ್ಟ್ ಅಟ್ಯಾಕ್ ದಾಖಲೆ ಕ್ಯಾನ್ಸರ್ ದಾಖಲೆ ಬೊಕ್ಕ ಹೃದಯದಲ್ಲ ಒಂದು ಇತ್ತಿನ ಪ್ರಾಬ್ಲಮ್ ಇತ್ತನಕ್ಲೆ ಅಸ್ತಮ ದಾಖಲೆ ಮತ್ತು ಸೀತಾಡ್ಲ ಸೈತಿನಕ್ಲೆ ಏತ ಜನ ಉರುಡಿನಲ್ಲಿ ಒಂದು ಬತ್ತಿ ಬೇಕಾ ರಿಪೋರ್ಟ್ ಬರೋದು ಈತ ಜನ ಸೈತೇರಿ ವರ್ಷ 20 ಲಕ್ಷ 24 ಲಕ್ಷ ವರ್ಷಕ್ಕೆ ನೆಟ್ ಸೈಪೇರಿ ಅಸ್ತ ಒಂದಿಟ್ಟು ಅಸ್ತ ಮಾಡಿ ಟೀ ಬಿಡು ಐನೇನು ಲೆಕ್ಕ ದೀತಿಯರಿ ತೈಟ್ ಸೈತಿನೆಲ್ಲ ನೆಕ್ಕೆ ರಿಪೋರ್ಟ್ ಮಾಡೋದು ನೇನೆ ಮಂತು ಬಿಡ್ತೇವೆ ಜನಕ್ಕೆ ಪೊಡಿ ಪಾಡೋದು ಜನಕ್ಕೆ ಯಾವುದೊಂದು ಭೂತ ಹೊತ್ತಿನ ಲೆಕ್ಕ ಮಾಡ್ತೇವೆ ಕೆಲವರು ಇತ್ತೆ ಸಾಧಾರಣ ಮಾತಿರೋದು ಎಂಗ್ಲೆಂಜಿ ಬಸ್ತಾಗಲಿ ಎಂಜಿ ನೋಡ್ಕೊಡು ಎಂಚ ಟ್ಯಾಕ್ಸ್ ಕಟ್ಟೋಡು ಎಂಚ ಬಸ್ ಬಲಿಪಾಡು ಒಂಜಿ ವಾರ ಬಲಿಪಾಡು ಒಂಜಿ ವರ್ಷ ಗುಳ್ಳಾಡು ಒಂಜಿ ವಾರ ಬಲಿಪಾಡು ಒಂಜಿ ವರ್ಷ ಗುಳ್ಳಾಡು ಅಡ್ದು ನಟ್ಟೇರಿಗಳು ಆಗಿ ಅವು ಎಂಜಿನ ಫೈನಾನ್ಸ್ ಅವನು ಬಡ್ಡಿ ಲೋನ್ ಅವರು ಅವು ಬರೋದು ಇಪ್ಪುಂಡು ಐನಂತ ಹೋಜಿರಿ ಇದು ಕೊರೋನಾ ಬರ್ತಾನೆ ಐನಂತಲೇ ನಿಗ್ಲಿ ಕಾಸು ಕಟ್ಟೋರ್ಜಿ ಲೋನ್ ಕಟ್ಟೋರ್ಜಿ ನೆಕ್ಸ್ಟ್ ತೂಕ ಅವು ಇಜ್ಜಿ ಲೋನ್ ಕೊಟ್ಟರು ಬಡ್ಡಿ ಅದಕ್ಕೆಲ್ಲ ಬಡ್ಡಿ ಬತ್ತಿ ಇತ್ತು ಇತ್ತೆ ಹೊಸ ವೇರಿಯೇಷನ್ ಕೊರೋನಾ ವೇರಿಯೇಷನ್ ಕೊರೋನಾ ಮುಟೇಷನ್ ಕೊರೋನಾ ಹತ್ತೆ ನರಮನೆ ಮಂಡ್ಯದ ಮುಟೇಷನ್ ನರಮನೆ ಎಂಜಿನ ಪನ್ಪಿರತ್ತ ಇದು ಮರ್ಲದ ಐತ ಮುಟೇಷನ್ ಮರ್ಲಿ ನರಮನೆಗೆ ದಿನ ಮುಟೇಷನ್ ಆವಂದು ಅಂಜನ ದಿನಕ್ಕೆ ಕುಂಜಿ ಮರ್ಲಿ ಇತ್ತೆ ನೆತ್ತ ಬುತ್ತಾರ ಪಡಂದಿಲ್ಲ ವ್ಯಾಕ್ಸಿನ್ ಎತ್ತು ಪುಸ್ಕ ಅಂತ ಮೂಜಿ 2 ವ್ಯಾಕ್ಸಿನ್ ತೆಪ್ಪು ಬಂದಿರಿ ಫಸ್ಟ್ ಒಂಜಿ ಬಂದಿರೋ ಕರಡ್ಡು ಬಂದಿತ್ತು ಮೂಜಿ ಬಂದು ನಾನೊಂಜಿ ತೆಪ್ಪು ಬೂಸ್ಟರ್ ತೆಪ್ಪು ಒಂದು ತಿಂಗಳು ವ್ಯಾಕ್ಸಿನ್ ಇತ್ತು ಅಂತ ಹೊಟ್ಟೆ ಮಂತದ್ದು ನರಮನೆ 4 ದಿನ ಸಹ್ಯ ಅಂದ್ರೆ ಪಣ್ಣಗ ಒಂದು ಪೇರು ವಿಜ್ಞಾನ ಮಲ್ಲ ದುಂಬು ಬೊತ್ತುನು ಮಿತ್ತು ಬೊತ್ತುನು ಆಧುನಿಕ ಮಿತ್ತು ಬೊತ್ತುನು ಸೈತನಕ್ಲೆ ಲೆಕ್ಕ ಬೇರು ಹಿಡಿದು ನೋಡ ಕಾಮಿಡಿ ಸೈಪ ಅವನು ಸೈತನಕ್ಲೆ ಲೆಕ್ಕ ಅವನು ಹತ್ತಿ ಒಂಜಲ್ಲಿ ವೈರಸ್ ಐನ್ ಸೈಪೇರ ಆಪಚಿ ಒಂದು ಸೈತಿ ಬೊಕ್ಕದ ಲೆಕ್ಕ ಅವನು ಐನ್ ಸೈಪೇರ ಅವನ ಅಂಚಿತ್ತಿನ ನರಮಣಿ ಸೈತಿನ ನರಮಣಿಯನ್ನು ಲೆಕ್ಕ ಅವನು ಆತ ಆತ್ಮನ ಕೊರುಪುನು ಮನಸ್ಸನ್ನು ಕೊರುಪುನು ಮನಸ್ಸು ನಾಡಬತ್ತುನು ಭೂತರುಗಳೇನು ನಾಡಬತ್ತುನು ಉಂಡ ವಿಜ್ಞಾನ ಯಾನ್ ಎನ್ನೊಂದು ದುಂಬು ಮತ್ತು ಸಾಲೆ ಬನ ವಿಜ್ಞಾನ ಮುಂದುವರಿದು ಸಾಲ ಅಂತ ಬಂದು ವಿಜ್ಞಾನ ಮುಂದುವರಿದು ಎಂಚನ ಮಾಡ್ಬೇಕು ಸೈತನಕ್ಲೆ ಲೆಕ್ಕ ಒಂದು ತಂತ್ರಜ್ಞಾನ ಬೈದ್ರು ಇವನು ಅಂದಾಂದಿನ ಸೈತನಕ್ಲೆ ಲೆಕ್ಕ ಒಂದು ತಂತ್ರಜ್ಞಾನ ಬೈದ್ರೆ ಹೆಟ್ಟ ನೋಡ ಸೈ ಉಡುಂದು ಇಜ್ಜಿ ಅಪಾಗ ಅಂತೆ 2005 ಆಜಿಯಲ್ಲಿ ಏನು ಮಾಡು ಪುನಃ ಹತ್ತೆ ಆ ಟೈಮ್ ಇತ್ತ 2000 ಇರುವಾಂಡು ಇದೊಂದು ಎಲ್ಲಿ ವೈರಸ್ ಸೈಪಾಯಿರ ಕೆರಿಯರ ಒಂದು ಇಜ್ಜಿ ಜನಕ್ಲೆ ಐದು ಸೈತ ಕೂಡ ಲೆಕ್ಕದ್ದು ಇತ್ತು ಅವನ ವೈರಸ್ ಕಡಿಮೆ ಕೇರಿ ನಿಮಿಷ ನಾನು ಕೆರ್ಪು ನವಿ ಅಬೋತು ಒಂದು ಗೊತ್ತುಂಡ ಈಗ ಮೊಗಲಿ ದಾಲನ ಪಿರಾಪಜಿ ಮೊಗಲಿ ಟುಸ್ಕ ಪಕ್ಕಡಲ್ಲಿ ಆಟ ಬಿಡ್ಬೋದು ಗೊತ್ತಾತು ನನ್ನ ಮನೇಲಿ ಆಟೇ ಬಿಡ್ಬೋದು ಈ ನ್ಯೂಸ್ ಈ ಪನ್ಪಿರತ್ತ ನ್ಯೂಸ್ ತೂದು ಅಂಚಾಪ್ ನಿಚಾಪ್ ವೈರಸ್ ಪಕ್ಕರು ಸ್ಪೀಡ್ ನ್ಯೂಸ್ ಪಕ್ಕರು ಒಂಜೊಂಜಿ ನ್ಯೂಸ್ ಚಾನಲ್ನ ತೂಂಡ ವೈರಸ್ ಸೈಪ್ ನಡೆದಿಚ್ಚ ಐಟ್ ಸೈವೇರು ಐನ್ ತೂದು ಸೈಯರಲ್ಲಿ ನಿಖಿಲ್ ಕತ್ತಿ ಬತ್ತೊಂದು ಹೊರಡು ಒಂಜಿ ನ್ಯೂಸ್ ತೂಲೆ ನಿಖಿಲ್ ಡೆಡ್ ಬಾಡಿ ನೆಕ್ಸ್ಟ್